ಹಾಯ್ ನಮಸ್ತೆ ನಿಕ್ಲೆಗ್ ಪೂರ ಯಾನ್ನ ಮಗಲ್ನ ಬಾಲೆ ಬೈದೆ ಆಯೆ ಯಾನ ಯಾಪ ವಿಡಿಯೋ ಮಲ್ಪುನಗಲ ದೊಡ್ಡ ಎನ್ನಲ ವಿಡಿಯೋ ಮಲ್ಪುಲೆ ಎಂದು ಪಣಂದುಪ್ಪೆ ಐಕ್ ಬೋಡದು ಇನಿ ಒಂಜಿ ಯಾನ ಆಡ ಚಟುವಟಿಕೆ ಮಲ್ಪಡು ಪಂಡದು ಉಲ್ಲೆ ತೂಲೆ ಎಂಚ ಮಲ್ಪೆ ಪಂಡದು ತೂಲೆ ನಿಕ್ಲು ఆయన వీడియో మల్పునే పండుదు ఆయనకు మస్తు కొసి ఆవుండు ఐక్ బోడదు యాన్న ఎన్న మగల్న బాలే పుల్లిల వీడియో మల్పున లైక్ ఆండ నిక్లేది లైక్ మల్పులే షేర్ మల్పులే సబ్స్క్రైబ్ మల్పులే ಇತ್ತೆ ತೂಲೆ ಈತ್ ಪೂರ ಐಟಮ್ ದೀತೆ ಇತ್ತೆ ಆಯನ ಒಂಜಿ ಕಣ್ಣಗೆ ಕುಂಟು ಕಟ್ಟದು ಇತ್ತೆ ಎಂಚಿನ ಪೂರ ಪನ್ಪೆಂದು ತೂಲೆ ತೂಲೆ ಬಾಲೆ ಅವದಾದೆ ಪಲ್ಲೆ ತೂಲೆ ತಿಂದು ತುಲೆ ದಾದೆ ಪಲ್ಲೆ ಹುಷಾರು ಬಾಲೆ ದೆಚ್ಚೆ ದಾದ ಪಲ್ಲೆ ಅವದಾದ ಪಲ್ಲೆ ಗಟ್ಟಿ ಪಲ್ಲೆ ಗುಡ್ಡು ದಾದ ಪಲ್ಲೆ ಹುಷಾರಿ ನೆಂದು ದಾದ ಪಲ್ಲೆ ಹುಷಾರಿ ಹೌದಾದ ಪಲ್ಲೆ ಹಾಯ್ ಫ್ರೆಂಡ್ಸ್ ನಾನು ಒಂದು ಮಂತ್ರ ಮಾಡೋದಿಲ್ಲ ಓಂ ತ್ರಯಂಬಕಂ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಾನ್ ಊರ್ವಾರುಕಮಿವ ವಂದನಾನ್ ಮೃತ್ಯೋರ್ಮುಕ್ಷೀಯಮಾಮೃತಾನ್ ಓಂ ತ್ರಯಂಬಕಂ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಾನ್ ಊರ್ವಾರುಕಮಿವ ವಂದನಾನ್ ಮೃತ್ಯೋರ್ಮುಕ್ಷೀಯಮಾಮೃತಾನ್ ಓಂ ತ್ರಯಂಬಕಂ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಾನ್ ಊರ್ವಾರುಕಮಿವ ವಂದನಾನ್ ಮೃತ್ಯೋರ್ಮುಕ್ಷೀಯಮಾಮೃತಾನ್ ಓಂ ತ್ರಯಂಬಕಂ ಯಜಾಮಹೇ ಸುಗಂಧಿಂ ವರ್ಧನಂ ಉರ್ವಾರುಕಮಿವ ಬಂಧನಾನ್ ಮೃತ್ಯೋರ್ಮುಕ್ಷೀಯಮಾಮೃತಾತ್.
Wow. Itu kebalayama. ప్లేట్ మాత్రం ఖాళీ అండ్ మీకు ఇష్టం అండ్ లైక్ మన ప్లే షేర్ మన ప్లే కమెంట్ మన ప్లే బాయ్ బాయ్.